ಹಾಯ್ ಗಾಯ್ಸ್, ನಮಸ್ತೆ, ಗುಡ್ ಮಾರ್ನಿಂಗ್, ಹ್ಯಾಪಿ ಸಂಡೇ. ಇನ್ನು ಸಂಡೇ ಕೋಡೆ ಚೌತಿ. ನಮ್ಮ ಊರುಡ್ಲ ನಮ್ಮ ಕೈತಲ್ಲಿ ಗಣಪತಿ ದೀತಿರಿ ಕೋಡೆ ದೀತಿರಿ ಎಲ್ಲ ನನ್ನ ವಿಸರ್ಜನೆ ಮಲ್ಪರೆ ಬಕ್ಕ ಕೋಡೆ ಒಂಜಿ ಅಡಪಾಡಿ ಪಳ್ಳಿಡು ನಮ್ಮ ಒಂಜಿ ಡ್ಯಾನ್ಸ್ ಇತ್ತುಂಡು ನವಶಕ್ತಿ ವೈಭವ ಒಂದು ಮಸ್ತ್ ಲಾಯ್ಕ್ ಆತುಂಡು. ಐತ ವೀಡಿಯೋಸ್ ನಿಗಲಿ ಪಾಡಿಯಾನು ಕಾಪಿರೈಟ್ ಆಪುಂಡ ಗೊತ್ತುಜ್ಜಿ ಸಾಂಗ್ ಪೂರ ಉಂಡಾಯ್ತು ಆಂಡಲ ಮಲ್ಲೆಜ್ಜಿಂದು ಪಾಡ್ದೆ ತೂಲೆ ಮಾತಿರ್ಲ. ಬಕ್ಕ ಇನಿ ಸಂಡೇ ಇನಿ ನಮ್ಮ ಅಮ್ಮಿನ ಬಾಲ್ಯದ ತೊಟ್ಟಿಲ್ ಪಾಡ್ರೆ ಅಮ್ಮಿ ಗೊತ್ತುಂಡು ನಿಗಲಿಗೆ ಅನು ಬಾಯಕೆದ ಬಕ್ಕ ಪೂರ ನಮ್ಮ ಇಲ್ಲಡ್ ಬಲಸದಿನ ವೀಡಿಯೋಸ್ ಪೂರ ಮಲ್ದೆ ಬಾಬನ ಮರ್ಮಲ್ ಅಲ್ಲ ಇನಿ ಬಾಲ್ಯದ ತೊಟ್ಟಿಲ್ ಪಾಡ್ರೆ ಅಂಚ ಅಡೆ ಪಿದಾಡೊಂದುಲ್ಲ ಪಿದಾಡಿಯ ಕೋಡೆದ ಡ್ಯಾನ್ಸ್ದ ಪೂರ ಮೋನೆಡ್ ಪೂರ ರ್ಯಾಸಸ್ ಪೂರ ಗುರ್ದುಂಟುಲೆ ಅಂಚ ನಮ್ಮ ಮೇಡಮ್ ತುಲಿ ಪಪ್ಪುಸ್ ಶಾನು ಮಾನು ಪೂರ ರೆಡಿ ಉಲ್ಲೇರು. ನಮ್ಮ ಸಾಕ್ಷಿ ಬರೋಂದುಂಡು ಬಕ್ಕ ಶಮ್ಮಿ ರೆಡಿ ಆತೋಲು ಅಂಚ ಇನಿ ಪೋದು ಎಂಕುಲು ಆಂಟನಿಕಲೆ ಪಾಲೆ ತೊಟ್ಟಿಲ್ದ ವೀಡಿಯೋಸ್ ಪೂರ ಮಲ್ಪ ಚೂರು. ಎಂಕುಲು ಮುಂತ ರಿಕ್ಷಾ ಪೋಯಿ ಲೆಕ್ಕ ಹೋದಿಲ್ಲ ಹೌಸ್ ಫುಲ್ ಅಂತ ನಾನೊಂದು ಮೇಡಮ್ ಬರ್ಕೊಂಡು ಮೊಗಲಿಂದ ಕಡಪ ಮಾಮಲ ಹೇಳಿರಿ ಏನು ರೆಡಿ ಆಣಿಗೇನೆ ಅದಲ್ಲ ಯಾನೇ ಲೇಟ್ ಧನುಷ್ ಉದ್ದದಕ್ಕೂ ಕೈ ಮಿಕ್ಸ್ ಮಾಡಿ
ಗತ್ತೆ ಉಲ್ಟಾ ಉಲ್ಟುನ ಈರಿಂಚಿ ಬೆಲೆ ಈರ್ಪಾಡು ಈರಿಂಚಿ ಇಂಚಿ ಬೆಲೆ ಇಂಚಿ ಬೆಲೆ ಈರಿಂಚಿ ಬೆಲೆ ಈರಿಂಚಿ ಬೆಲೆ ಯಾಕಡೆ ಅಂಚೆ ಒಂದು ಹಾಂ ಅವು ರೌಂಡ್ಗೆ ಸರಿ ಹಾಕ್ಬೇಕು ಇಂಚಿ ತಿರ್ಗದು ಬರಲ್ಲ ಮಂಡೆ ಅಂಚೆ ಹಾಂ ಸರಿ ತರಲಿ ಮಂತ್ ಬಂತ ಪನ್ಪೇರಿ ಕಾಂಡ ಪನ್ಪೇರ ಹಾಂ ಈ ಪುಸ್ತಕಲ ಪೆನ್ ಲೆವ ಬುಕ್ ಆ್ಯಂಡ್ ಪೆನ್ ಪೆನ್ ಮೂಲ ಉಂಟು ಬುಕ್ಸ್ ಬುಧರ್ ಬಂಡಾರೆ ಏನೇ ಬುಧರ್ ಅವ್ಲು ಹಾಕೊಂಡ್ರೆ ಟೈಟ್ ಹಾಕೊಂಡು ವಿಶಾನ ಒಂಚೂರು ಟೈಟ್ ಉಂಟಲ್ಲ ವಿಶಾನ್ ವಿಶಾನ ಸಾರಿ ವಿಶಾನ ದೃಶ್ಯಾನ್ ಅವು ಏನಾಗ್ತದೆ ಒಯ್ಪುಲೆ ತುಕ ಇಂಚಿ ಇಂಚಿ ಬರ ಇಂಚಿ ಸೈಡ್ ಇಂಚಿ ಬರ ಒಯ್ಪುಲೆ ಓಕೆ ಓಕೆ ಹಾಗೆ ಅದು ಶ್ರೀಕಾಂತ್ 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 ಮಮತ అంటే అక్షర బర్పుడా అప్పేనా యావ్ యావ్ కొట్టే యావ్
ನೀ ತಿಂಜನಾ ಭಯಂಕರ ಕೂದಲೇ ಒಂದು ನಿಮಿಷ
ಒಳ್ಳೆದಲ್ಲೇ ರೈಟ್ ಮುಂದಾಯ್ತಲ್ಲೇ ಸೂಪರ್ ತೋ ರೈಜ ಮೊದಲಿದ್ದಲೇ ಅಮಿತ್ ಪಾಯಸಂ Auntie. Alvane. Hi. Nama Sasakala. Mera auntie. Happy. Kebab kali ya? Kebab, iya betul. Patu dia, patu kebab tuh jadi udah poin. Patu dulu. Kita set lagi. Anu ati. ഞാൻ വീഡിയോ ഉണ്ടല്ലോ വൺവൽ കൊടുത്തു നിങ്ങൾ ബായ് തട്ടിൽ പുറാണ് ഓക്കെ ബൈ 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 ദിശ ബൈ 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 ಯೂಟ್ಯೂಬರ್ ಎಲ್ಲ ಯೂಟ್ಯೂಬರ್ ಫ್ಯಾನ್ ಅದ ಪೂರಗಲೆ ಸಬ್ಸ್ಕ್ರೈಬ್ ಆಗ್ತದೆ ಅಂದು ಮೇನಾ ಬಾಬಾ ದೇವ್ ಪುಣ್ಯಾತ್ಮ ಬಾಯ್ ಬಾಯ್ ನಮ್ದು ಬಾಳೆ ತೊಟ್ಟಿಲೆಲ್ಲ ಆಗಿ ಮನೆಗೆ ಹೊರಡ್ತಾ ಇದ್ದೀವಿ ಅಂದಿ ಪೂರ ಒಂದು ತಿಗತೊಚ್ಚಿಲ ಕಂಡ ಮೋನೆ ಪೂರ ಫುಲ್ ಮನೋಲಿದ ತಪ್ಪು ಮನಲಿದ ತಪ್ಪು ನಿಜ
ಸುಲ ಇದನ್ನ ಬಾರದ ಒಂದು ಬಾರದ ಈ ರೇಟ್ ಪೊಯ್ಯ ಪುರ ತೆಗೆದು ಸರಿ ಮೋನ್ 8 ಇಂಚ್ ಅದು ಐದು ಬಕ್ಕ ಪೊಯ್ಯ ಬರ್ಕೊಂಡು ತಗೊಂಡ್ಬಾರ್ದು ಹೆಚ್ಚು ಬಟ್ಟಾಡಿ ಬಟ್ಟಾಡಿ ಅಲ್ಲ ಇತ್ತು ಹೆಚ್ಚಾಂಡಿ ಆ ಕಡೆ ಇತ್ತಿತ್ತು ನಂದು ಈತಿತ್ತು ಒಂಚರಿ ಹೊರ ಜಾಸ್ತಿ ಹೋಗಿ ಗೈಸ್ ಬಾಯ್ ಬಾಯ್ ಇನ್ನಿದ ಎಂಕಲ್ ನಾವು ಹೋಗಿ ನೀಡಿ ಎಂಡ್ ಮಲ್ಪ ಬಾಯ್ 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 ಒಂಜಿ ಗುದ್ದುಲ ದಾಯಜೆ ಪಾಪ ఆయన బాటిల్ దగ్గర వండుందని ఇది ఉండయా ఆయనకు అయితే నిత్యం ಶಾನೆ ನನ್ನ ಕನ್ನೊಂದು ಒಯ್ದೆ ಮೂಲ ಬಾಟಲ್ ನೀನೇವು ಮಾತ್ರೆ ಬೇಲೆ ಮಾತ್ರೆ ಅಂದಿದೆ ಅವ್ರು ಕಾಚೌದಾಲ ಇಚ್ಚು ಬೇರಿಜ್ಜಿ